ಸ್ಥಳದ ಏರಿಕೆ ತೆಗೆದಿಟ್ಟು ಅಣ್ಣಪ್ಪೆ ಉಳ್ಳೆ ಎಂಕಲ ತುಳುನಾಡು ಪರಶುರಾಮನ ಸೃಷ್ಟಿಡು ಎಂಕಲ ಹಿರಿಯಾಕುಲು ಬಂದ ಪ್ರಕಾರವಾದ ಎಂಕಲ ಒಲ ದಾಲಾದ ಏರಿ ಮೇರಿ ಬರ್ತದ ನಿನ್ನ ತಲೊಟ್ಟಿತ್ತಿನ ತೂವೆ ನೀತು ಬಂದ ಎಂಗ್ಲು ತಲೊಟ್ಟೆ ಬೋದು ನಿವೃತ್ತಿ ರಾಶಿ ಮಲ್ಪೋಡು ಬಂದ್ಬಿಟ್ಟು ಈ ಶಾಸ್ತ್ರ ಉಂಟು ಎಂಕಲ್ನ ಕುಟುಂಬದ ದೈವ ಅಣ್ಣಪ್ಪೆ ಇತ್ತರಂದ ಹತ್ತಿರ ಕಲ್ಲುಟಿ ಬಂಜಿರ್ಲಿ ಪಂಜಿರ್ಲಿ ಪಣಪನ ದೈವ ವಾಕ ಬೀರುಪುಣ ಅಂಜನ ಅಲ್ತದ ತೀರ್ತಕ್ಕಂಥದ್ದು ಮೂರು ತುಳಸಿಗಟ್ಟಿಗೆ ಬೇರು ಬಣ್ಣದ ರಂಗವನ್ನು ಸಂಪ್ರದಾಯ ಉಂಟು ಇನಿಕ್ವಾಡೆ ಬತ್ತಿನಕ್ಕಳು ಹೊಸತ್ತಾದ ಅಣ್ಣಪ್ಪಂಜಿರ್ಲಿಜ್ಜಿ ಬೊಕ್ಕೊಂಜಿಜ್ಜಿ ಕುಡೊಂಜಿಜ್ಜಿ ಇದು ಬಣ್ಣದ ಅವೇನು ಒಪ್ಪಿನ ಅಂಚಿನ ಜನಾಂಗಲಜ್ಜಿ ಒಪ್ಪಿನಕ್ಕಳು ಒಪ್ಪೇರು ಅವು ಜೋಕುಲಾಟಿಗೆ ಎಂದಾವು ಎಂಕ್ಲೈಗೆ ಒಪ್ಪೇರ ಆಪಜ್ಜಿ ದಯ ಬಂದ್ರೆ ಎಂಕ್ಲಿಗೆ ಐತ ಭಯ ಉಂಟು ಭಯನೇ ಭಕ್ತಿಯ ಆರಂಭ ಭಯ ಇಜ್ಜಿನ ಭಕ್ತಿ ಇಜ್ಜಿ ಅಂಚ ಅದು ಪುನಃ ಕಮ್ಯುನಿಸ್ಟ್ ನಾಯಕ ಭೂತ ಉಂಡ ದೈವ ಉಂಡ ಅಂದಕ್ಕೆ ನಂದಾಯ ಬಂತ ಹೆಂಗೆ ದೈವಲಜ್ಜಿ ಭೂತಲಜ್ಜಿ ಎಂದು ఆయన ప్రశ్ననే వేద ఐక కమ్యూనిస్ట్ ఎందుకంటారు అక్కడ ఆ పక్షుడు ఒప్పుకున్నారు అక్కడ లెనిన్ అతను మార్కిస్ట్ పూజ మంత్రులకు ఒప్పారు ఎంకులు అంచారు ఎంకులు దేవుడు నమ్మినట్లు ఉలువనాడు పరశురామనే సృష్టిందు పుణ్య భూమిందు ಕುಡರಿಡು ಪುಟ್ಟಿನ ನಾಡುಂದು ಅಂಚಾದಪ್ಪನ ಅಣ್ಣಪ್ಪಂಜಿರ್ಲಿ ಪನ್ಪುನ ದೈವ ರಡ್ಡುಕೋಟೆ ದಕ್ಷಿಣ ಕನ್ನಡ ಜಿಲ್ಲೆಡು ವಾಕುಪಿರುಪುನ ಅಧಿಕಾರ ಉಂಡು ಒಂಜಿ ಶ್ರೀ ಕ್ಷೇತ್ರ ಪೆರಾರ ಬ್ರಹ್ಮಬಲಾಂಡಿನ ಕ್ಷೇತ್ರಡು ಎಂಗ್ಲೆ ವಾಕುಪಿರುಪುನ ಹಾಕೊಂಡು ಅವಳು ಉಲ್ಲಾಕಲ್ನ ಬಂಟೆ ಅದು ಒರಿ ಅಣ್ಣಪ್ಪೆ ಕಡಲ್ತಾಯ ಪಟ್ಟಬಂಜಿರ್ಲಿ ಅದು ನೆರೆ ಒಂದು ಬರ್ತಿರಂಜಿನ ಶಕ್ತಿ ಬಂಟೇರ್ನ ಜಂಜಾಟಾತಿನಂಚಿನ ಜಾವಿಗಳು ಬಂಟಕಮ್ಮ ಬಂಧನ ಊರ್ದೇರಗಳು ಸತ್ಯಮಿತ್ತಿಗೆ ಧರ್ಮದೈವ ಬಿಲ್ಚಾಂಡಿಲ ಅಂಚನೆ ಬಲಾಂಡಿಲ ಅವನಿಗೆ ವಾಕುಪಿರುಪುನಂಚಿನ ಕಟ್ಲೆ ಉಂಡು ಅಂಚಾದು ಪುನಗ ಭೂತ ಅಣ್ಣಪ್ಪಂಜಿರ್ಲಿ ಇಜ್ಜಿ ಪನ್ಪಿನೇನು ಯಾನು ಒಪ್ಪುಜಿ ಏರ್ಲ ಪನ್ಪೇಲ್ ನಿಂತಂಡ ಐಕ್ ಎಂಕುಲು ಜವಾಬ್ದಾರಿ ಅಂತ ಅವು ಅಕಲೆಗೆ ಬಿಡ್ತಿನ ವಿಷಯ ಎಂಕುಲು ಐತ ಬಗ್ಗೆ ವಾಗ್ವಾದಲ ಮಲ್ಪುಜಿ ಐತ ಬಗ್ಗೆ ಎಂಕಲ ತರ್ಕಲಜ್ಜಿ ಎಂಕುಲು ತುಳುನಾಡದ ಸಮಸ್ತ ಎಂಕಲ ಭಗವದ್ಭಕ್ತ ಬಾಂಧವರ ವಿನಂತಿ ಮಲ್ಪುಡು ವಾಕು ಬಿರುಪುನ ಅಧಿಕಾರ ಅಣ್ಣಪ್ಪಂಜಿರ್ಲಿಗುಂಡು ಕುಟುಂಬದ ಕಲ್ಲುಟು ಬಂಜಿರ್ಲಿಗುಂಡು ಪ್ರೇತ ಬಿಡುಪಿನ ಅಧಿಕಾರ ಕುಟುಂಬದ ಬಂಜಿರ್ಲಿಗುಂಡು ಪ್ರೇತ ಬಿಡುಪಿನ ಅಧಿಕಾರ ಅಣ್ಣಪ್ಪಂಜಿರ್ಲಿನ ಒರಿ ಪಾತ್ರೆಯಾದಿತ್ತೆಂದ ಆಯ್ಗ ಬಿಡುಪಿನ ಅಧಿಕಾರ ಉಂಡು ಒಂದು ದುಂಬುಳು ದಿಜ್ಜಲ ತುಳುನಾಡದ ಕಟ್ಟು ಪ್ರಕಾರ ಒಕ್ಕ ಮಂತ್ರದೇವತೆ ಬಂದ್ರೆ ಚುಂಗುಡಿ ಭೂತ ನನಂಜಿ ಭೂತ ಕುಡಂಜಿ ಭೂತ ಬಂದ್ಬಿಟ್ಟ ವಿಚಾರ ಬೈದಿನಿ ಕುಂಟಾಲ ತಂತ್ರ ಮನೆದೇವರು ಬಂಡದ ಅನ್ನಂದ ಗೋಪಾಲಕೃಷ್ಣ ದೇವರು ಎಂಗಳ ಎಡಪಾದ ಹೌದಾ ಮಣ್ಣಿಡ್ದು ದೇವೇರನ್ನು ತುಂಬೊಂದು ಬೋತಿನ ಭಟ್ರು ಆರ ಅವಳು ಕುಂಟಲಾಜ ಬರ್ಕೆಡಿ ದೀನೆಡ್ದಾತರ ದೇವೇರು ಅವಳು ಗೋಪಾಲಕೃಷ್ಣ ದೇವೇರು ಲಕ್ಕಂದಿ ನೆಡ್ದಾತ್ರ ಅವಳು ಕುಂಟಲಾಜ ಬರ್ಕೆಡಿ ಇತ್ತಿನ ಬೈದನಕಲ ವಂಶದಕ್ಕಳು ಆ ಜಾಗ ನಾವು ಭೂಮಿನ ಅರಸು ಬುಡುಕೊರಡು ಬರ್ಲಿಕ್ಕೆ ಬುಡುಕೊರ ನೆಡ್ದಾತ್ರ ಅವಳು ಕುಂಟಾಲ ಬರ್ಕೆಡಿ ಬತ್ತಿನ ದೈವ ಅವು ಒಯ್ಲ ನೀರಿಗೆ ತೋಡುಡು ಬನ್ನಗ ಕಿಂಡೆ ನೀರಿಗೆ ಮುರ್ಕಾನಗ ದೇವಿನ ಸ್ವರೂಪವಾದ ಬನ್ನಗ ಭಟ್ರೆ ಅವೇನು ತೂದು ಮರ್ಲಿಯರಿಗೆ ಆ ಪೊಣ್ಣ ಅಪಗ ದೈವ ಪಂಡಿಗೆ ಈ ಅನಂತೂದು ಮರ್ಲಚ್ಚಿ ಅಪ್ಪೆಗೆ ಅಪ್ಪೆ ಸಮಯಾನ ದೇವಿಗೆ ದೇವಿ ಸಮ ಸಾರಮನ್ನ ದೇವನ ಬುಲತ್ತವಾಗಡು ಗುಡ್ಡಿ ದೇವನ ಎಡತವಾಗಡು ಬೇರೆ ಬಜೆ ದೈವ ಅದು ನಮ್ಮುಲ ಬಂತ್ರ ಅನ್ನೋ ವಿಚಾರ ಉಂಟು ಐದು ಪಕ್ಕ ಬೆರಿಬತ್ತದ ವೈದ್ಯರಿ ಕುಂಟಾಲ ತಂತ್ರನ ಜಾಗಿಡ್ದ ವೈದ್ಯರಿ ಎಂಜಿನ ಬಂದ ಅಚ್ಚಿ ಬೆಲ್ಲದ ಗುಂಡು ಪಿಂಗಾರದ ಬಾಲೆ ಪಂಚೋಲಿ ಬಚ್ಚಿರೆ ಗಂಧದ ಗುಳಿಗೆ ತುಂಬೆದ ಪೂಟು ದೈವನ ಉಚ್ಚಿಕೊಡ್ತೇವೆ ಆಯ್ಕೆ ಸುಣ್ಣದ ಕಲ್ಲಾದ ಹೊತ್ತೊಂಬತ್ತದಾಯ ದೈವನ ಆರಾಧನೆ ಕಟ್ಟೆ ಮಾರಡು ಗುಡ್ಡೆ ಗುಡ್ಡೆ ಪುನಃ ಬೊಟ್ಟು ಬೊಟ್ಟು ದೂಪೆ ಬೈಲು ಕಾಟ ಮಲ್ಪಾದೆ ಆ ರಾಜ್ಯೋಡು ಪಟ್ಟದಾನೆಗೆ ಮರಳು ಬತ್ತಾದೆ ಗೊಂಡೆಬಲ್ಲ ಅಧಿಕಾರಡು ಕಾಂತು ಸೇವಿತರ ಕಾಲಡು ಕಟ್ಟೆ ಮಾರಡು ಜನನಾಥರ ಕಟ್ಟೆ ಮಾರಡು ದೊಡ್ಡನ್ ಸೇವಿತರ ಕಾಲಡು ಕಟ್ಟೆ ಮಾರಡು ಇನಿಕ್ಕಿ ಇತ್ತ ಈರಿ ಈ ಗಳಿಗೆ ಬೋದು ತೂಪರವ ಅವಳು ಒಂಜಿ ಸಂಸದಾತು ಮಲ್ಲ ಕಟ್ಟೆಬಾರ್ದು ಕಪ್ಪುದ ಕಲ್ಲಡು ಕಟ್ಟದು ನಡುಟ್ಟು ಕಟ್ಟೆ ಕಟ್ಟಿದೆ ಅನೇಕ ಕೋಟಿಗೆ ಬೈದನಕಲ ವಂಶೋಡು ಈ ಕುಂಟಾಲ ತಂತ್ರಿನ ಸಾನ್ನಿಧ್ಯೋಡು ಬಿಡ್ದು ಕರಿಯಕಾಂತನ ಬೆರಿಬತ್ತೊಂದು ಗಂಗೆ ಬೈದ್ಯದ ಮಗೆ ಕರಿಯಕಾಂತನ ಬೆರಿಬತ್ತ ಬರ್ತದೆ ಆ ಕರಿಯಕಾಂತ ಉತ್ತರಂಬಲಿನ ಕೊಡ್ತೇವೆ ಯಾ ನಡೆ ಸ್ವತಃ ಬೋದು ಎಂಕುಲು ಅಡೆಬಹುದು ಕೈ ಮುಗಿದು ಅವಳು ದರ್ಶನದ ಪಾತ್ರೆ ಉದಯ ಪೂಜಾರಿ ಬಂದ್ರೆ ದರ್ಶನಲ ಮಲ್ದೇರವಳು ಎಂಕುಲು ಇತ್ತು ದರ್ಶನ ಮಂದ ಅಂಚ ಅದು ಪುನಗ ಬೈಲ ಐನಾರ ಪಟ್ಟೋಡು ಅಬ್ಬಾಯ ಪೂಜಾರ್ದಿನ ಚಿಟ್ಟೆದ ಇಲ್ಲಾಲು ಭಂಡಾರದ ದಿಮಾದಿನ ಭಂಡಾರದ ಇಲ್ಲಾಲು ಆ ದೈವ ಮಂತ್ರದ ಬಗ್ಗುದು ಭಂಡಾರದೆಲ್ಲ ಬಗ್ಗುದಿನ ಅಂಚಿನ ಚಿಟ್ಟದ ಮಂತ್ರದ ಅಬ್ಬಾಯ ಪೂಜಾರ್ದಿನ ಭೂತ ಬಂದು ಇನಿಕ್ಲ ಕಟ್ಟುಡುಂಡು ಸಂದಿಡುಂಡು ಪಾರ್ದನಡುಂಡು ನೆತ್ತ ಬಗ್ಗೆ ಪೂರ್ವ ಪರ ಆಲೋಚನೆ ಮಲ್ಪಂದೆ ಅವು ಬಲ್ಯಾಯ ನಕ್ಲಿಗೆ ಬೈದಿನ ಅಂಚಿನ ವಂಶ ಅಷ್ಟು ಅವು ಬೈದನಕ್ಲಿಗೆ ಕಣದಿನ ವಂಶ ಅವು ಬೈದನಕ್ಲಿಗೆ ಏದು ಕೋಟಿ ಚೆನ್ನೇರು ಎಂಕ್ಲಿಗೆ ಇಂಚ ಕುಲದೇವರ ಅಂಚೆನೆ ಎಂಕ್ಲಿಗೆ ಮನೆ ದೈವ ಅವು ಅವೇನು ಎಂಕುಲು ತಾತ್ಸಾರ ಮಲ್ಪರ ಸಾಧ್ಯಜಿ ಎಂಕುಲು ನಂಬುವ ಈರು ನಂಬುಜಿರ ಎಂಕಲ್ ಆಕ್ಷೇಪಜಿ ಏರ್ಲ ಎಂಕುಲು ನಮ್ಮುಲೆಂದು ಒತ್ತಾಯಲ ಮಲ್ಪುಜ ಎಂಕಲೆಗೆ ಹುಷಾರ ಅವಡಂದ ಗುಣ ಅವಡಂಡ ದೈವನ ಎಂಕುಲು ನಂಬು ಅಂದು ಈಡಿದೀದಿ ಎಷ್ಟೋ ಜನ ಹುಷಾರಾದನೆ ಕಾತ್ರ ದೈವ ನಂಬುದೇರೆ ಅಂಚಾದ ಮಂತ್ರ ದೇವತಿನ ಬಗ್ಗೆ ಅವಹೇಳನ ಮಲ್ಪುನ ಸರಿಯತ್ತು ದಯಮಂತದ್ದು
ಎಂಕುಲು ಎಂಕಲ ವಿಚಾರನು ಬಂಡ ಹೊರತು ಎಂಗ್ಲು ಏರ್ನ ಮಿತ್ತಿಲ್ಲ ಸಂಘರ್ಷ ಮಾಡ್ತಾರೆ ವಿದ್ಯಾರ್ಥಿನತ್ತು ಒಂದು ಎಂಗಲ ಒಕ್ಕೂಟ ದಯಮಲ್ತದೆ ಸಾವಿರಾರು ಜನ ಐತ ಪುದರ್ ಬಂದ ಬಂಜಿ ಜಾನಕ್ಕುಳ್ಳರು ಒಕ್ಕ ಲೂಟ್ ಮಾರ್ಕೆಟ್ ನಾನೊಂಜಿ ಕೂಡ ಇತ್ತಂದ ಆ ಇಲ್ಲಲ್ಲ ಕೋಲ ಏರ್ ಮಲ್ಪೇನ ಆ ಲೂಟ್ ಮಾರ್ಕೆಟ್ ಇಜ್ಜಂದಿನ ಹಾಗೆ ಕೋಲ ಕೊರಡ ಅವು ಆಗಿ ಬಿಡ್ತಿನ ವಿಷಯ ಎಂಕ್ಲೇ ಬಿಡ್ತಿನ ವಿಷಯ ಅತ್ತು ಹಾಗೆ ಏರ್ ಬೋಡ ಆಯನ್ ಮಲ್ಪೇರು 100-500 ಒಂದು ಬಾರ್ ಸೋಪುಡ್ಲ ಬರ್ಪುನು ಲಕ್ಷ ಸಾಬುಡ್ಲ ಬರ್ಪುನು ಮೀಯರ ಬೋಡು ಲಕ್ಷ ಸಾಬುನೆ 501 ಬಾರ್ ಸೋಪುಡು 100 ಬರ್ಪುನು ಅಂದ್ ಮೀಯರ ಕುಂಟಾರ್ದನ್ನ ಬಿಟ್ಟು ಇದನ್ನು ಮಾತ್ರ ಮನಸ್ಸು ಇದು ದಯಮಲ್ತದೆ ಎಂಕಲ ಈ ಒಕ್ಕೂಟೋಡು ಇನಿತಾತ ದಿನಟ್ಟು ಎಂಕಲ್ ಬತ್ತ ಸೇರ್ದ ಆ ಬ್ರಹ್ಮಶ್ರೀ ನಾರಾಯಣ ಗುರುದೇವರನ್ನು ದುಮ್ಮುದಿದೆ ಅಂಚನೆ ಆ ನಮ್ಮ ಕೋಟಿ ಚೆನ್ನಯ್ಯರನ್ನು ದುಮ್ಮುದಿದೆ ಬ್ರಹ್ಮಬೈದರನ್ನು ದುಮ್ಮುದಿದೆ ಗ್ರಾಮದೇವರನ್ನು ಮಂಗಳಾಂಬಿಕೆ ಅಂಚನೆ ಕದ್ರ ಮಂಜುನಾಥರನ್ನು ದುಮ್ಮುದಿದೆ ಸರ್